ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ತುಳೆ ಕೊಂಚ പോകുന്നില്ല പടങ്കോ ഇല്ലടെ പോകുന്നില്ല പങ്കോ ഞാൻ ಪೂರ ರಾತ್ರಿ ಕೆಲವೇ ಕ್ಷಣದಲ್ಲಿ ನಾವು ಕ್ಯಾರ್ಪುರಂ ರೀಚ್ ಆಗ್ತಿದ್ದೇವೆ. ನಮ್ಮ ಡ್ರೈವರ್ ಏನ್ ಚಿಲ್ಲರ್ ಬಂದು ಡ್ರೈವರ್ ಅಮ್ಮ ನಮ್ಮನ ಡ್ರೈವರ್ ಏನ್ ಚಿಲ್ಲರ್ ಕೊಣದು ಹೋಗ್ತಾರ ನಮ್ಮನ್ನ ಎಸ್ ನೋ ನಾನು ಫುಲ್ ಚಾರ್ಜ್ ಅನ್ಪೆ ಬಂದು ಈತ ಒಂಜಿ ರೌಂಡ್ ಗೀತ ಫುಲ್ ಕಿಲೋಮೀಟರ್ಗೆ ಅತ್ತೆ ಪರ್ ಕಿಲೋಮೀಟರ್ಗೆ ಈ ಥರ ಪೈನ್ ಬಂಗೋ ನನ್ನ ಗಾಡಿ ಪೋಂಡ ಚಾರ್ಜ್ ಕೊರ್ಕಾನ್ ಫುಲ್ ಕಿಲೋಮೀಟರ್ ಗೀತಂದು ಅಪ್ಪ ನಮ್ಮ ಅನ್ಕೊಂಡದ ಚಾರ್ಜರ್ ಅತ್ತೆ ಅಪ್ಪಗ ಪೈಸೆ ಕೊಡುಡ ಪುಣ್ಣಿಗೆ ನಮ್ಮನ್ನು ಕೊಂಡದ್ದು ಪೋನಾಗ ಲೆಫ್ಟ್ ದೆಪ್ಪಡ ನೆಕ್ಸ್ಟ್ ಲೆಫ್ಟ್ ನೆಕ್ಸ್ಟ್ ಹಿಂಗಲ್ದಾಯ್ತು ಹಿಂಗಲತ್ತ ನೆಕ್ಸ್ಟ್ ಈ ಲೆಫ್ಟ್ ಆಗ್ತದ. ಓಕೆ, ನೆಕ್ಸ್ಟ್ ಲೆಫ್ಟ್ ಇರುತ್ತಲ್ಲ ಸೀದಾ ಎಂಕಲ್ನ ರೂಮ್ ದೊಡೆಗೆ ಹೋಗ್ಬೋದು. ಸೊ ಬಯ್ಯದ ಒಂಜಿ ಎಲ್ಲೇ ಒಂಜಿ ಜರ್ನಿ ಅದ ಬಂಗು ಸುಮಾರು ದಿನ ಒಂಚಲ ಪೋಂದೆ ಒಂಜಿ ವಾರ ಉಂಡು. ಸೊ ಒಂಜಿ ಲೈಂಡ್ ಬೋಲ್ ಒಂಜಿ ವಾರನ ಬರ್ತಿ ಯಾನ್ ನಟ್ಟು ಬಂದಲ್ಲ ನೆಕ್ಸ್ಟ್ ಅಪ್ಪ ಐನು ಓಪನ್ ಬಂಗು ಅಂದು ಮುಂದೆ ಅಂತಾರೆ ಪ್ಲಸ್ ಅಂದ ಕರೆಕ್ಟ್ ನೆಕ್ಸ್ಟ್ ಲೆಫ್ಟ್ ಇಡ್ಬಾಯ್ ಅದ ಈ ಲೆಫ್ಟ್ ಗೊತ್ತಿರಿಜ್ಜಿ ಅವ ಚಿನ್ನಿನೊಂಜಿ ಮಾಮಿಯ ಅವು ಚಿಕ್ಕಿಯ ಮಾಮಿಯ ಚಿಕ್ಕಿಯ ಅವಲುಲ್ಲೈನ ಚಿಕ್ಕಿ ಮಾಮಿ ಕ್ಯಾರ್ಪುರಂ ಮಲಬಾರ್ ಕೋಲ್ಡ್ ಅದ ಬಂಗು ಮಾಮಿ ಅದ ಮಗ ಅತ್ತ ಅಂದ ನೆಕ್ಸ್ಟ್ ಲೆಫ್ಟ್ ಅದ ನೋಡ ನೆಕ್ಸ್ಟ್ ಲೆಫ್ಟ್ ಅದ ನೆಕ್ಸ್ಟ್ ಈ ಲೆಫ್ಟ್ ಇದೆ ನೋಡ ಬುಕ್ಕದ ಲೆಫ್ಟ್ ಅದ ನೋಡ ದುವತ್ತು ಅದು ಈ ಲೆಫ್ಟ್ ಇದೆ ತೊಂಡೆ ದಯವಿಟ್ಟು ಬುಕ್ಕದ ಇಟ್ಟು ಫುಲ್ ಟ್ರಾಫಿಕ್ ಒಪ್ಪನತ ಮುಂದೆ ಆಯ್ತು ನಮ್ಮನ ಓಕೆ ಅದು ದೆಪ್ಪಗಣ ನೆಕ್ಸ್ಟ್ ದೆಪ್ಪಗದ ಇದು ಟಾಟಾದತ್ತ ಒಂದು ನೆಕ್ಸ್ಟ್ ದವು ದುವತ್ತು ಟಾಟಾ ಶೋರೂಮ್ ಮೂರು ಗಾಡಿ ತೆತ್ತದ ಕರೀಡ್ ಚಿನ್ನೋ ಒತ್ತೊಡ್ಚಿ ಜ್ಯೂಸ್ ಪರಿಯಾನ ಹೆಂಚಿನ ಜ್ಯೂಸ್ ಮ್ಯಾಂಗೋ ಜ್ಯೂಸಾ ಆ ಕಲರ್ ಇತ್ತು ಐಸ್ ಕ್ರೀಮ್ ಜ್ಯೂಸ್ ಮ್ಯಾಂಗೋ ಐಸ್ ಕ್ರೀಮ್ ಮಿಕ್ಸ್ ಜ್ಯೂಸ್ ಅಂತ ಮಿಲ್ಕ್ ಶೇಕ್ ಜ್ಯೂಸಾ ಗೊತ್ತದ ಅಂದುವನ ನೆಕ್ಸ್ಟ್ ಓಕೆ ಪೋಯ್ ನೆಕ್ಸ್ಟ್ ಬಂಗೋ
ಮ್ಯಾಂಗೋದ ಐಸ್ ಕ್ರೀಮ್ ಪರಿಯನ ಮ್ಯಾಂಗೋದ ಜ್ಯೂಸ್ ಪರಿಯನ ಇಂಚಿನ ಪರಿಯ ಮಿಲ್ಕ್ ಶೇಕ್ ಪರಿಯನ ಒಂಚೂರು ಪ್ರಾಬ್ಲಮ್ ಆದುಂಟು. ಗಾಡಿ ಇದಾಯ್ತು ಫ್ಲೋರ್ ಮಾತ್ರ ಓಕೆ ಇತ್ತು ಈಗ ಒತ್ತೊಡ್ಚಿ ಅಲ್ಪ ಬೈಕ್ ಪ್ರಾಬ್ಲಮ್ ಆತನೆ ಬೈಕ್ ಅಲ್ಪ ಬೈಕ್ ಮಾಮನಾಗ್ಲಿ ಪ್ರಾಬ್ಲಮ್ ಆತ ಸ್ವಲ್ಪ ಸ್ಟಾಪ್ ಅಂತದೆ ನಗ್ಲಿ ಗೊತ್ತಾಗ ಅಲ್ಪ ಬಿತ್ತೆ ಸೈಡ್ ಹಿಡಿತಿರತ್ತ ಅಪ್ಪ ಕುಯ್ಯುನ ಚೆಂಚೈ ಅಪ್ಪ ಕುಲ್ಲುನವಾ ಅಂತ ಮಿತ್ತಿಯ ಅವು ಚೆಂಚೈ ಡೇಂಜರ್ ಅವೋ ಅವು ಅಪ್ಪ ಕೂಚಿನ ಅಂತ ಮುಪ್ಪತ್ತಿಯ ಡೇಂಜರ್ ಅವೋ Don't sit. ಡೋಂಟ್ ಸಿಟ್ Don't bet. ಗಾಡಿ ಬೈಕ್ Don't. ಬೈ ಇದ್ರದ್ದು Don't. Toilet. Toilet. Sit. ఎక్కడ బంగో ఫ్రంట్ కుళ్ళియర్నే లేదు ఇంగ్లీష్ పిరవ కూర్చోడు Papa. Don't. Bathroom. Don't sit. ಅವು ಬಾತ್ರೂಮ್ದು ಕುಲ್ಲೊಡ್ಸಿಂದತ್ತ ಬ್ಯಾಕ್ ಸೈಡ್ ಕುಳ್ಳೋಡು నేను దయవండ జోకులు ಅಂತತ್ತೆ ಆಲಿ ಏರ್ ಬ್ಯಾಗ್ ದಂದು ಪನ್ಪುನರು ಅವು ಸೀಟ್ ಮುಲ್ಪದ ಸೀಟದ ಬಗ್ಗೆ ಪನ್ಪುನ ಬೇಕು ತುಲ ನಮ್ಮ ದೆಟ್ಟಂಜಿ ಈ ರೂಟ್ ದೆತ್ತನದವರ ನಮ್ಗೆ ಆ ಒಂಜಿ ಟ್ರಾಫಿಕ್ ಅವಾಯ್ಡ್ ಆನುತ್ತ ಬಂಗೋ ತುಲ This is very sitting problem. And why God and sitting and ಪಣ ದಾಯ್ತಾಂಡೆ down. Sitting and very gentle problem. Don't sit. You can don't sit at anything and ಓಡ್ಯಾ It's about the car seat. ಅವು ಸಿಂಬಲ್ ಅವು ದಿಸ್ ಇಸ್ ಫಾರ್ ಅವು ಲೋಗೋ ask about ಆಯ್ತು ಬರುತ್ತನ ಬಾ mommy. ಜೋಕ್ಲಿನ ಎದುರುಕಲ್ಪ ಹೊಡ್ತೀನಿ Mommy. Oh. Mask pada bidai waseni bapuna yang bangkuku. ಅವು ಬಿದಯುದ್ದು ಬರ್ಪುಣಿಕತ್ತು ಮಾಸ್ಕ್ ನಮ್ಮ ಈ ಉಲ ಇಲ್ಲತ್ತ ಗ್ಲಾಸ್ ಪೂರ ಪಾಡ್ದುಂಡತ್ತ ವಾಟ್ ಈಸ್ ಯುವರ್ ಪ್ರಾಬ್ಲಮ್ Mommy. ಓ Mask. ಓಕೆ ತುಲ ಗಾಡಿ ಫೋನಾಗ ಎದುರುಡ್ತೋಡು ಇದು ಮಾಸ್ಕ್ ಪಾಡ್ నేను మేకప్ మంత్రి నేను తూండా ఉంది ఓకేనా ఐకేత నేను డ్రైవర్ సీట్ కుల్లుండా చాలా క్లియర్ ఆపు జగ ಬಂಗೋ ಇದಾಯ್ ಮಾಸ್ಕ್ ಬಂದ Yang kuwasan aku nata. ಇದಾಯ್ತು ವಾಸನ್ ಕಾರ್ದು ಲೈಟ್ Mommy bidai waseni ಹೃದಯ ಸ್ತಂಭನವನ್ನು ತಪ್ಪಿಸುತ್ತೆ ಮತ್ತು ಹೃದಯದ ಸಮಸ್ಯೆಯಿಂದ kai undata. ಮತ್ತು ಮಹಿಳೆಯರಿಗೂ ಕೂಡ ಇದು ತುಂಬಾ ಸಹಾಯಕ. Kai undata. ಆರ್ಜನಿಕಿತ ಅವ್ರ ಜೊತೆಗೆ ಸರಿಗೆ ಹಾಡು ಕೇಳಿ ಬನ್ನಿ. ನನ್ನ ಹೆಸರು ರೇಡಿಯೋ ಸಿಟಿ ಲಂಕರು. ರೇಡಿಯೋ ಸಿಟಿಯಲ್ಲಿ ಈಗ ಕೇಳಿ ಸುಮ್ಮನೆ ಯಾಕೆ ಬಂದೆ ಗಾಯಕರು ಸೋನು ನಿಗಮ್ ಕೈ ಬಿಗ್ ಥ್ಯಾಂಕ್ಸ್
ತುಲ ಫ್ರೆಂಡ್ಸ್ ಇದು ಫೈನಲ್ ಆದ ಇಂಕ್ಲ ಒಂಜಿ ನೈಟ್ ಒಂಜಿ ಟ್ರಾವೆಲಿಂಗ್ ಮಂತನ ಇಂಕ್ಲ ಸೊ ಇತ್ತ ಇಂಕ್ಲೆಗ್ ಈಡೆಗೆ ಎಂಡ ಅಂಡೆ ಇಂಕ್ಲ ಇಲ್ಲದಾಗ ಇತ್ತಲ್ಲ ಇತ್ತೆ ಇಂಕ್ಲ ಸೊ ಇತ್ತ ಮುಲ್ಪದೊಂಜಿ ಸಮಸ್ಯೆ ಆಯ್ತಂಡ ನಾನು ಒಂಜಿ ವೇಳೆ ನಾ ಇಂಕ್ಲ ಪಾರ್ಕಿಂಗ್ ಏರಿಯಾಡು ಏರಾಂಡ್ಲ ದಿಡ್ದುತ್ತೇರ್ನ ಗೋತ್ರ ಬಚ್ಚ ಗಾಡಿ ದೆಪ್ಪೇರ ಪೋಡಿಗೆ ಹಾಪಣದ ಆಯ್ತಂದ ಪಂಡ ಬುಕ್ಕ ಒಂಜಿ ವೇಳೆ ದೆತ್ತದ ಬತ್ತಿವ್ಕ ಪಾರ್ಕಿಂಗೇ ಪೂಜಿ ತೊಲೆ ಇಂದು ತೆಂಕ್ಲ ಒಂಜಿ ರೋಡ್ ಸೈಡ್ ಒಂಜಿ ಪಾರ್ಕಿಂಗ್ ಪ್ಲೇಸ್ ಮುಲ್ಪ ಎಂಚಂದ ಏರ್ ಫಸ್ಟ್ ಬತ್ತದ ದಿಡ್ಪೆನ ಆಯನೇ ಬಾಸ್ ಪಂಡದಲ್ಲ ಈ ಒಂಜಿ ಪ್ಲೇಸ್ ಇಡು ಪೂರೊಂದು BBMP ದಾಗಿನ ಪ್ರಾಪರ್ಟಿ ಸೊ ಮುಲ್ಪ ಎಂಚಂದ ಪಂಡ ರಿವರ್ಸ್ ಎತ್ತದು ರಿವರ್ಸ್ ಎತ್ತದು ಇದು ಬಂಗೋ ಓಯ್ ಬಂಗೋ ಫಸ್ಟಿಗೆ ಪಾರ್ಕ್ Camera ಒಂದು ಕ್ಯಾಮರಾ ಕ್ಯಾಮರಾ ಇಜ್ಜಿ ನಮ್ಮನ್ನ ಪಾರ್ಕಿಂಗ್ ಏರಿಯಾ ಬಂದು ಕರೆಕ್ಟ್ ದಿಡ್ತಿರವ ಸೈ ಓಕೆ ಬನಾಟಿಕ ಸೈ ಓಕೆ ಪಾಕೆಟ್ ಟಿಯಾಟಿ ಪಾಕೆಟ್ ಚೆನ್ನ ಮೂವಿ ಪಾತೆ ಪೇಯಾದ ಪಾಕೆಟ್ ಚೆನ್ನ ಇರೋಡು ಗಾಡಿ ಇದೆಯಲ್ಲ ನಿಂಗೆ ರೋಡ್ ತೋರಿರೋ ಪಿರಾಡು ಹಂಗೋ ಪಿರ ಪೋಡ ಚುರುಗೋಡು ಈತ ಅಂಡ ತೋಜಡತ್ತ ಅದ ಬಂಗೋ ಮೀಪಾ ತೊಳ ಒಂದು ನಿಮಿಷ ಒಂದು ಕೈದು ಪತ್ತು ದೆಪ್ಪಿ ಬಂಗೋ ಒಂದು ಇಂಚ ಬತ್ತದು ತೊಳ ಇಂಚನ ಫುಲ್ ಸೈಡ್ ಗಾಡಿ ಬೇರೆ ಡಿಸ್ಟರ್ಬ್ ಇದ್ದಿಲ್ಲ ಎಸ್ ಇದ್ದಲ್ಲ ಬಂಗೋ ತುಳ ಬಂಗೋ ಅಪ್ಪನ ಡ್ರೈವಿಂಗ್ ಸ್ಕಿಲ್ ತುಳ ಬಂಗೋ ಡ್ರೈವಿಂಗ್ ಸ್ಕಿಲ್ಲ ಡ್ರೈವಿಂಗ್ ಸ್ಕೂಲ ಟಿಯಾಟಿ ಬಂತು ಡ್ಯಾಡಿ ಡ್ರೈವರ್ ಎಡ್ಡೆ ಡ್ರೈವರ ಗುಡ್ ಡ್ರೈವರ ಬ್ಯಾಡ್ ಡ್ರೈವರ ಕೊಲೆ ಬಂಗೋ ಗುಡ್ ಡ್ರೈವರಾ ನೀನು ಅನ್ಕೊಂಡಪ್ಪೇರ ಮಮ್ಮಿ ಟಿಯಾಟಿ ಮಮ್ಮಿಯ ಬಂಕು ಕೊನೋದ ಬಪ್ಪೆ ಮಮ್ಮಿ ಕೊಂಡದೋಪುನ್ನ ಮಮ್ಮಿ ಒಂಸಿ ಬಂಕು ವೆರಿ ಗುಡ್ ತೊಲೆ ಇತ್ತಂಕಲ್ನ ಫೈನಲ್ ಜರ್ನಿ ಎಂಡ ಆಡಿದೆ ಪಂಡ ಟ್ರಾವೆಲ್ ಅನ್ಪಣವು ಅದಂಗ ತೊಲೆ ಎಂಕಲ್ನ ಪಾರ್ಕಿಂಗ್ ಜಾಗ ಪಾಡಿಯ ದಾಂಡ ಪಾರ್ಕಿಂಗ್ ಕೆಲವು ಸರ್ತಿ ಏರೆಗೆ ತಿಕ್ಕೊಂಡ ಆಯನೇ ಅದೃಷ್ಟವಂತಿ ಅದಂಗ ಸೊ ಫೈನಲ್ ಅದು ದಾಯ್ದವನ್ ಪನ್ಗೋ ಬೈ ಅನ್ಕಣ ಬೈ ತೊಲೆ ಫ್ರೆಂಡ್ಸ್ ಇಂಥ ರೆಡ್ ಜನ ಬರ್ತಾರೆ ಇನಿತ್ತ ಬ್ಲಾಗ್ ಈ ರೀತಿ ಬರ್ತದೆ ಓಕೆ ಬೈ
ನಮಸ್ಕಾರ ಬೈ ಬೈ Bye, bye, bye. ನಮಸ್ಕಾರ ಓಕೆ ಬಾಯ್ ಬಾಯ್ ನಮಸ್ಕಾರ ಬೈ ನಮಸ್ಕಾರ ಬೈ ಬೈ ನಮಸ್ಕಾರ ನನಗೆ ಓಕೆ ನಾನು ಅದಕ್ಕೆ ಟರ್ಪ್ ಆಡ್ದು ಬೈ ಓಕೆ ಸರಿ ಓಕೆ ನಮಸ್ಕಾರ ನಮಸ್ಕಾರಗಳು ಜರ್ನಿ ಮುಗಿದೆ ನನ್ನ ಹತ್ರ ಅದಕ್ಕೆ ಫುಲ್ ಕವರ್ ಮಾಡಿದ್ರು ಅದಾಗಲಿ ಏರ್ಪೊಳಗ ಡ್ಯೂಟಿ ಮಂಚಾಲ ಬಂಗು ಪ್ಲೀಸ್ ಹೆಲ್ಪ್ ಅನ್ಪು ನಾನು ಕವರ್ ಮಾಡಿದ್ರೆ ಸುಲಭ ಅದು ಈ ಒಂದು ಸೈಡ್ದ ಈ ರೀತಿ ಬಂದು ಗ್ಲಾಸ್ ಒಂದು ಉಲ್ಟಾ उल्टा तुझ्या मुलपण जाता हो ಮುಲ್ಪಲ್ ಉಂಡತ ಹಂಚಿಕೊಂಡಲೇನು ಓ ಈ ಅಂಚಳ ಎಷ್ಟೇ ಸಿಕ್ಕಾಪಟ್ಟೆ ಧೂಳುಂಟು Boy, bala. Banggo, boy. Side. Bye. Ada banggo. Kula cover ಮೊಬೈಲ್ ಮೊಬೈಲ್